Place ತುಲೆ ಅಪ್ಪ. Hi Chinni Chinni. Nice place. ಹ್ಞೂ. ಮುಲ್ಪ ಪ್ಲೇಸ್ ತುಲೆ ಫುಲ್ ಒಂಜಿ ಪಾ. Guys, welcome back to my YouTube channel. ತುಲೆ ಇನಿ ರಜಾ ಕಾಲೇಜ್ ಕಂಚ ಅದು ಕಾರಿಂಜಗ್ ಪೋಂದಿಲ್ಲ ಕಾರಿಂಜ ಇತ್ತೆ ರಿಕ್ಷಾ ಪೋಪುಂಡು ತುರ್ದು ಇಡೆ ಬುಟ್ಟ ಮಾತ್ರ ಬಸ್ ಕಾರಿಂಜ ಕ್ರಾಸ್ ಬುಟ್ಟ ಇತ್ತೆ ಪೋಂದು. ತುಲೆ ಎತ್ತಡು ಆಲ್ ಬರ್ಪಾಡ ಇಡಿ ತ್ಯಾ ತ್ಯಾ ಇತ್ತೆ ವಾಯ್ಸ್ ಇಜ್ಜಿ. ಇತ್ತೆ ಬತ್ತ ವಿಡೇಗ್ ಕಾರಿಂಜ ನಮ್ಮ ಮಿತ್ತು ಪೋಯ ರೊಟ್ಟಿ ಬರರುಂಡು. ಮೂಜಿ ರಡ್ಡು ಜನ ಮೂಜಿ ಜನ ಉಲ್ಲ ಇತ್ತ ನಮ್ಮ ನಾನು ರೊಟ್ಟಿ ಕಾಪುನಿ ಆತ್ನ ಮುಟ್ಟ ಮುಲ್ಪ ಒಂಜಿ ಫೋಟೋ ತಿತ್ತು ಬರ್ಕಾದ್ ಇತ್ತೆ ಪೋಯಿ ಕುಂಡು place. Wow, nice place. ಮುಟ್ಟ ಒಂಚೂರು ಕುಲ್ಲುಗ ಬಂದು ಯಾನ್ ಇದೇ ಯಾಪ ಎಲ್ಲಿ ಉಪ್ಪುನ ಬೈದಿರ ಅವ್ಲ ನೆನಪೇ ಇಜ್ಜಿ. ಐದು ಬೊಕ ಒಂದುವೆ ಫಸ್ಟ್ ಬರ್ಪುನಿ ಯಾನ್. ಅಪಗ ಎಲ್ಲಿ ಇತ್ತ ಪಂಡ ಅಪಗ ದಾದ ನೆನಪೇ ಇಜ್ಜಿ ಪಂಡ ಮಂಗನ ಒಂಜಿ ನೆನಪಿತ್ತನ ಆತೆ. ಬೊಕ ಮೂಲು ನೆನಪಿಜ್ಜಿ. ಅಂಚ ಒಂಜಿ ರಜೆ ಇತ್ತು ಅಂಚ ಬರ್ಕದಾಂಡ್ ಅಂಚ ಬೈದಿರಿ. ತುಲೆ ಇತ್ತೆ ಕುಲ್ಲುಗ ಆಲ್ ಬರ್ಪುನ ಮುಟ್ಟ ಒಂಚೂರು ಕುಲ್ಲುಗ. ಹಲೋ, ಇಲ್ಲಿದೆ ಬಾ, ಟೆಂಪಲ್ ಹತ್ರ ಇದ್ದೇವೆ. ಕೆರೆ ತಲುಪಲ್ಲ ಅಂತ. ಖುಷಿ ಆಪುಂಡು. ಏ ಫೋಟೋ ತೆಗ್ದಿಲ್ಲ ಇಲ್ಲಿ, ಫೋಟೋ ತೆಗಿಯುವ. ಅವಳು ಬರಲಿಲ್ಲ, ಬನ್ನಿ. ಅದು ಒಂದು ಗುಂಡಿದ್ದೆ. ಬೊಕ್ಕ. ಗುಂಡುಂಡಿಗೆ ಇಲ್ಲಿ ಉಟ್ಕೊಳ್ಳೋಕೆ ಅದೇ. ಈಗೆಲ್ಲ ಮಾಡಿದ್ರು. ನಮ್ಮಂಜಿ ವೀಡಿಯೋ ಪೂರ ಮನ್ಪುನ ಪ್ಲಾನ್ ಇಡಲ್ಲ, ಫೋಟೋ ಪೂರ ದೆಪ್ಪುಂಡು ಮಸ್ತ್ ಅಂಚಿತ್ ತೂಕ ಆಯ್ತು. ಅವು ಆಲ್ ಬೈಜ್ ಆಗ್ತದೆ ಧನ್ಯ. ಅಲ್ಲ, ಧನ್ಯ ಕಾಲ್. ಗತಿ thank you ತೇರ್ಲ full ತನ್ನ ಪೋಯ್ ತುಲೆ ಇತ್ತು ಸ್ಟೆಪ್ ಬರ್ತೋಡು. ಹ್ಞೂ, ತುರೆ ಒಂಜಿ ಬೇಲೆ ಅದು ಪೋತುಂಡು. ಅಪ್ಪ, ಎಂಕ್ ಸ್ಟೆಪ್ ಬರ್ತದೆ. ಕಾರ್ ಬೇನೆ ಒಂದುಂಡಿ. ಅಯ್ಯೋ, ಮಾತಾಯ್ ಬಲ್ಲೆ ತುಲೆ ಫ್ರೆಂಡ್ಸ್ ಹಾಕಲೆ ಅಕ್ಲೆ ನಾನು ಬುಡ್ದು ಪೋಯಿದ್ದೀನಿ. ಮೂಲು ಮಂಗ ಪುರ ಉಂಡು ತುಪ್ಪು ಪೊಡಿಗೆಲ್ಲ ಹೊರ ಉಪದ್ರ ಮನ್ಪುಡು ಜಾಸ್ತಿ ಅಂಚ ಹಿಂಗೆ ಆಪುಜಿ. ಅಲ್ಪ ಇಲ್ಲಾಂದ್ರೆ ಚಾಲ ಪರ್ದಿಜ್ಜಾಂಡ್. ಅಂಚ ಬೊಕ್ಕ ಹೋಟೆಲ್ ಪೋದು ಒಂಜಿ ಇಡ್ಲಿ ತಿಂದು ಬತ್ತೆ ಸಾಕಂಡ್. ಯಾನ್ ಕಡೆ ಕಡೆ ಇದೆ. ಅಬ್ಬಾ ಅಬ್ಬಾ. ತುಲೆ ಇತ್ತು ಸ್ಟೆಪ್ ಬರ್ತ್ಯಾ ಅಲ್ಲಿಂದ ತುಲೆ. ವಾವ್, ಸೂಪರ್. ಎಂಕ ಬಾಜಲ ಅಪ್ಪಡಿ ಎಂಕಲ. ಯಪ್ಪ, ನನ್ಲ ಬರ್ತೀರಿ ನಲ್ಲ ಏತುಂಡು ಗೊತ್ತಿಜ್ಜಿ. ಆ ಏತ್ ಸ್ಟೆಪ್ ಉಂಡು ನೆಟ್ಟೆ ನೆಟ್ಟೆ ಅತ್ತೆ ನೆಟ್ಟೆ ಒಟ್ಟು ಟೋಟಲ್ ಸ್ಟೆಪ್ ಆಯ್ತು ತುಲೆ ಮುಲ್ಪೆತ್ನಕ್ಲೆ ಗೊತ್ತಿಜ್ಜಿ. ಇರ್ನದಪ್ಪ ಪನ್ಪೇರೆ ಹೆಂಗೆ ಗೊತ್ತಿಜ್ಜಿ. ಎರಗಾಲ ಕಾರಿಂಜದ ಬಗ್ಗೆ ಗೊತ್ತಿದ್ರೆ ಏತ್ ಸ್ಟೆಪ್ ಉಂಡು ಕಮೆಂಟ್ ಮನ್ಪುಲೆ. ಮೆಕ್ಕಲು ಪಕ್ಕಡೆ ವೇಸ್ಟ್ ಬಾಣಿಲು ಯಾಪಲ ಬರಂದಿಪ್ಪೇರ ಎಷ್ಟು ಹಾಲು ಮುರಂಡಿ ಬೈದಲ್ಲ ಫೋಟೋ ಶೂಟಿಗೆ ಪೂರ ಆನಲ್ಲ ಗೊತ್ತಿಚ್ಚಿಗೆ. ಅಪ್ಪ ಪೂರ ಅಲ್ಪವೇ. ಗಾಯ್ಸ್, ಚೈತನ್ಯ ಕುಟುಂಬ, ಚೈತನ್ಯ ಕುಟುಂಬದ. ಪೂಡಿಯ ಸಾರಿ ಪುಡಿಯ. ನಾನು ನಿನ್ನ ಕುಟುಂಬದ ನಾನು. ಇಂದೆ ಏ ಬೊಡ್ಚ ಅಂಚ ಬರ ಮಣ್ಣು ಪೊಡ್ಚು ಬುಕ್ಕ ಅಂದು ನಂಬೇರ ಅಪ್ಪುಜಿ. ಅವನ ಮನೆ ಇತ್ತು ನಿನ್ನ ಪೂರ್ವಜ. ಹಾಯ್, ಯೂಟ್ಯೂಬ್ ಕೊಂಚ ಬಲ್ಲೆ ಕ್ಯಾರಿ ಅಜ್ಜಿ ಬತ್ತ ಇಜ್ಜಿ. ನನ್ನ ಶಿವನಡೆ ಮಿತ್ತು ಪಾರುಂಡು ಪಿರ ಒಂದು ಪಾರ್ವತಿ ನಾಡೆ ಬತ್ತ ಅಲ್ಪ ಪೋಯಿ. ಎಂಕ್ ಮುಳು ಸೆಂಕೃತ ಕಾಪಿ ತೆಲಿಗೆ ವಾಯ್ಸ್ ಎಂತ ಇಜ್ಜಿ ಶೀತ ಅದೇ. ಇಂದು ದಾದಯ. ಅವು ಟೆಂಪಲ್ ಹೆಂಗೆ ಗೊತ್ತುಂಟು ಗೋಶಾಲೆಗೆ ತುಲೆ ಅತ್ತು ಮಲೆ ನಂಬರ ಬಲ್ಲಿ ಅಲ್ಲಿ ಗೊತ್ತಿಜ್ಜಿ. ಎನ್ನ ಇಲ್ಲಿ ಮುಲ್ ಕೈ ತಲತ್ತೆ, ಎನ್ನಲ್ಲ ಇಲ್ಲಿ ದೂರ. ಆಂಡ ಎಂಕುಲ್ಲ ಅಡ್ಡೆ ಮಲ್ತು ಬರಡ್ತದ ಬರ್ರಿ. ಪೂಜೆ ಬರೋದು. ಯಾವುದಾ? ನನ್ನ ಕೈ ಮುಗಿದು ಬರ್ಪ. ದರ್ಶನ ಅಂಡೆ ಅಂಚಿತ್ತೆ ಮುಲ್ಪ ತುಲೆ ಇತಿಹಾಸ ಒಂದು ಭೂ ಕೈಲಾಸದ ಚೂರು ತೂಕ ತುಲೆ. ಫಸ್ಟ್ದ ತ್ರೇತಾಯುಗದಲ್ಲಿ ತನ್ನ ತಂದೆ ಜಾಮದಗ್ನಿ ಋಷಿಯ ಆದೇಶದಂತೆ ಭೂ ಕೈಲಾಸಕ್ಕೆ ಬಂದು ಶಿವನನ್ನು ತಪಸ್ಸಿನಿಂದ ಮೆಚ್ಚಿಸಿ, ಶಿವನಿಂದ ಖಂಡ ಪರಶುವನ್ನು ಪಡೆದು ರಾಮ ಪರಶುರಾಮನಾಗಿ ಕ್ಷತ್ರಿಯ ಕುಲ ನಾಶ ಮಾಡಿ ದಿಗ್ವಿಜಯ ಮಾಡಿದನು ಅನ್ನುತ್ತದೆ ಸ್ಕಂದ ಪುರಾಣ. ಒಂದು ಒಂಜಿನ ಕಥೆ. ಅಂಡ ಸೆಕೆಂಡ್ ಕತೆ, ಪುರಾಣದಲ್ಲಿ ಬರುವ ನವನಾಗಗಳಲ್ಲಿ ಒಂದಾದ ಶಂಖಪಾಲ ಅನ್ನುವ ಶ್ರೇಷ್ಠ ಸರ್ಪ ಈ ಕಾಡಿನಲ್ಲಿ ವಾಸವಾಗಿತ್ತು. ಶಿವಭಕ್ತನಾದ ಶಂಖಪಾಲ ರಾತ್ರಿ ಕಾಡಿನಲ್ಲಿ ನಡೆದಾಡುವಾಗ, ದೇವರನ್ನು ಅರ್ಚಿಸಲು ಬರುವಾಗ ಅದರ ಕೊಡೈ ಅಂದರೆ ತಲೆಯ ಮೇಲೆ ಇರುವ ನಾಗಮಾಣಿಕ್ಯದ ಬೆಳಕಿಗೆ ಕಾಡು ಬೆಳಗುತ್ತಿತ್ತು. ಕಾರಣ ಕೊಡೈಮಲೆ ಎನ್ನುವ ಅನ್ವರ್ಥ, ಕೊಡ್ಯಾಮಲೆ ಎನ್ನುವ ಅನ್ವರ್ಥ ನಾಮದಿಂದ ಈ ಕಾಡು ಕರೆಯಲ್ಪಡುತ್ತದೆ. ಒಂದು ಸೆಕೆಂಡ್ ಕತೆ ಇದು. ಥರ್ಡ್ ಕತೆ, ಮಹಾಭಾರತ ಪುರಾಣದಲ್ಲಿ ವರ್ಣಿಸಲಾದ ಕಿರಾತ ಅರ್ಜುನ ಕಾಳಗದ ಚಂದ್ರದ್ರೋಣ ಬೆಟ್ಟ ಸಾಕ್ಷಾತ್ ಶ್ರೀ ಕಾರಿಂಚವೇ ಆಗಿತ್ತು ಅನ್ನುತ್ತದೆ ಕ್ಷೇತ್ರ ಪುರಾಣ. ಅರ್ಜುನನಿಗೆ ಅಸ್ತ್ರಗಳೆಲ್ಲ ಶ್ರೇಷ್ಠ ಅನಿಸಿ ಪಾಶುಪಾತ ಅಸ್ತ್ರವನ್ನು ಇದೇ ಬೆಟ್ಟದಲ್ಲಿ ಪರಮೇಶ್ವರ ಸಾಕ್ಷಾತ್ ಪಾರ್ವತಿ ಸಮೇತವಾಗಿ ಪ್ರದಾನ ಮಾಡಿದ್ದಂತೆ. ಶ್ರೀ ಕಾರಿಂಜೇಶ್ವರ ದೇವರ ಮೂಲ ಚೈತನ್ಯ ಇಂದಿಗೂ ಕಿರಾತ ಚೈತನ್ಯ ರೂಪದಲ್ಲಿದೆ ಇರುವುದೇ ಈ ಕಥೆಯ ಪುಷ್ಟಿ ನೀಡುತ್ತದೆ. ಇದು ಲಾಸ್ಟ್ ಕತೆ. ಶ್ರೀರಾಮದೇವರು ಸೀತೆಯ ಅನ್ವೇಷಣೆ ಆಗದ ಕಾಲದಲ್ಲಿ ಲಕ್ಷ್ಮಣ ಸಮೇತನಾಗಿ ಭೂ ಕೈಲಾಸದಲ್ಲಿ ಪ್ರಾರ್ಥನೆ ಮಾಡಿದ ಬಳಿಕ ಸೀತೆಯ ಅನ್ವೇಷಣೆ ಆಯಿತಂತೆ. ರಾವಣನನ್ನು ಜಯಿಸಿ ಸೀತಾ ಸಮೇತನಾಗಿ ಅಯೋಧ್ಯೆಗೆ ಮರಳುವಾಗ ಇಲ್ಲಿ ಬಂದು ಪೂಜೆ ಮಾಡಿ ಹೋದ ಐತಿಹ್ಯ ಕ್ಷೇತ್ರ ಪುರಾಣದಲ್ಲಿದೆ. ತನ್ನ ಕಪಿ ಸೈನ್ಯದ ಒಂದು ತುಕಡಿಯನ್ನು ಕ್ಷೇತ್ರ ರಕ್ಷಣೆಗೆ ಬಿಟ್ಟು ಹೋದನಂತೆ. ಸೀತೆ ತನ್ನ ಪಾವಿತ್ರ್ಯವನ್ನು ರಾಮನಿಗೆ ನಿರೂಪಿಸಿದ ಪ್ರಮಾಣದ ಕಲ್ಲು ದೇಗುಲದ ಬಲ ಪಾರ್ಶ್ವದಲ್ಲಿ ಕಾಣಬಹುದು. ಅಲ್ಪದಲ್ಲೇ ಗದಾ ತೀರ್ಥ, ಉಂಗುಸ್ತ ತೀರ್ಥ, ತೀರ್ಥಭಾವಿ, ಹಂದಿಕೆರೆ ಅನ್ನುಂಡು. ಸದಾ ಇತಿಹಾಸ ಕೆರೆ ಪೂರ ಪೂರ ಪೂರ. ಹಾಂ, ಅಲ್ಪ ಪಾರಪ್ಪಣ ಪಾರ್ಕೊಂಡಿಗೆ ತೀರ್ಥ ಬಾ. ಬೆಕ್ಕರ್ ತುಲಿ ದೊಂಬ ಬತ್ತಿರಿತ್ತೆ ಕಡೆ ಅಲ್ಪ ಬಾರ್ಸೈತಿರಿ ಚೂರು ದೊಂಬಾಂಡೆ ಇತ್ತು. ಸೆಕೆಂಡ್ ಬೋಂಡ್ ಬಾ, ಫುಲ್ ಸೆಕೆಂಡ್ ಇತ್ತೆ. ನನ್ನ ಶಿವನ ಅಡೆ ಪೋಯ್, ಶಿವ ದೇವೇರ್ ಮಿತ್ತು ಗೊಲ್ದೇರ್ ಅಡೆ ಬೋಡ್. ಹಾಂ, ಬ್ರಹ್ಮರಥ ತುಲೆ ಪೋಯ್ ಅಕ್ಕಳು ಪೋದಾಂಡ್ ಪುಚ್ಚೆ ತುರ್ಲಾಗೆ ಒಂದು ಒಂದು ಬೊಂಗೋಲ ತುಲೆ ಜೋರುಂಡು ಆತ. ಆಯ್ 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 ಪುಲ್ಲಿ ಆಯ್ ಪುಲ್ಲಿ ಆಯ್ ಪುಲ್ಲಿ ಆಯ್ ಪುಲ್ಲಿ ಬೊಂಗೋಲ ಆಯ್ ಪುಲ್ಲಿ ತುಲೆ ಕ್ಯೂಟ್ ಒನ್ನ ತುಲೆ ತುಲೆ ಒಪ್ಪ ಕುತ್ತ ಬರ್ತದೆ ಬಂದೆ ತುಲೆ ಬೆಗರ್ ಜತ್ತದ ಬಾಂಡು. ದಾದಾ ಸೀರೆ ಪಾಡು ಅಂತ ತುಲೆ. ಏ ಪ್ಲೇಸ್ ತುಲೆ ಅಪ್ಪ, ಸೂಪರ್ ಉಂಡು ಅಪ್ಪ. ಕಾರ್ ಬೆಳೆದು ಬಿಡುತ್ತೆ ಬರ್ತೇನೆ. ದೇವಸ್ಥಾನ ಇತ್ತು ನಿನ್ನೆ, ನಲ್ಲ ಉಂಡು ತುಲೆ. ಅದೇ ಪೊರ್ಲುಂಡು ಪ್ಲೇಸ್, ಎಂಕಂತ ಇಷ್ಟ ಅಂಡ್ ಮೂಲೆ ಸೆಟ್ಲ್ ಆಕ ಎಟ್ಟು ಗೊಬ್ಬ ಇತ್ತೆ ನೆನಪ ಉಂಡು ಅಂಚ ಹಬ್ಬ ತಿಕ್ಕಡ ತುಲೆ. ನಡ್ಸೋಡು ಬರ್ತಿಲ್ಲ ಎಲ್ಲಿ ಪಡಕ ಜೋರು ಇತ್ತೆ ಕಡೆ ಪಡವು ತೂಡಾಗ ಅವಕ್ಕೆಲ್ಲ ಇಜ್ಜಿ ಐಕೋ ಆಯ್ದಯ ಮಿತ್ತು ಇಪ್ಪ್ಯಾ ಎತ್ತಿರ ಅಲ್ಪ ಮಂಗ ಬುಕ್ಕ ಫೈಟ್ ಮಂತದುಂಡು ತುಲಿ. ಎಂತ ಕೂಡ ಉಂಡು ಅಪ್ಪ ಉಳ್ಳ ಮಂಗ ಉಂಡು ಕಿಡ್ನೀಸ್ ಇಡು ತುಲೆ. ಏ ವಾವ್, ಎಸ್ ಕಿಡ್ನಿ ತುಲಯ್ಯ ಇಂದು ಯೋತ್ಲ ಉಂಡು ಇಂದು ಕಿಡ್ನಿ ಬರು ಐಸ್ ಅಂದ ಸೋಕುಂಡಿಯಾ. ಇದು ಚೆನ್ನಾಗಿದೆ ನೋಡು, ತುಂಡು ಮಂಗ ಬರಂದು. ವಾವ್, ಸೋಕುಂಡು ಕಿನ್ನಿ ಅಂತ ಕ್ಯೂಟ್ ಕ್ಯೂಟ್ ಅದುಂಡು. ಹಬ್ಬಳ ಮನ್ಪಿಂದುಲೆ ಪೋಡಿಗೆ ಹಬ್ಬ ಮಾತ್ರ ಕೈ ತಲುಪಾಯರೆ. ಆಯ್ ಮೊಬೈಲ್ ಕೊಂಡು ಇಲ್ಲಿ ಕಿನ್ನಿಲು ಪೊರ್ಲುಂಡು ಅವಳ ಗೊಬ್ಬುಂತಲೆ ಮೂರು ಪೂರ ಕೈ ತಲುಪಾಯ ಪೋಡಿಗೆ ಹಬ್ಬ ಸುಚ್ಚಿದ. ಊರು. ಓ ಪನ್ನೊಡ್ಚ ಬಾಯಿ ಪಂಡು ಕೊಟ್ಟೆ ಬಾಯಿ ದಾದ ಬೇಕಾರ್ದು ಪೋಂಡು ತಿರ್ತು చెప్పಡು ಗಂಡು ತೂಡಗಡೆ ಪೊಡಿ ಹಬ್ಬ ಅಲ್ಪ ಒಂಜಿ ವೀಡಿಯೋ ಮಾಡ್ಬಿಡಾಗ ಮಾತ್ರ ಪೋಡಿದಲ್ಲ ಹಾಕೆಂಜಿ ಬರಂడి ಚ ಆಂಡ ಕೈ ಮುಗಿದು ಬರ ನಾ ಪೋಯಿ ಇಂದನೊಂಜಿ ತೂಲೆ ಎಂದೆ ಮುಲ್ಪ ಫ್ಯಾಮಿಲಿ ಉಂಡು ನತ್ತ ಇಡಿಯ ಯಪ್ಪಾ ಇಂದ ಮೂಲ್ತುಲೆಗೆ ಮಂಗವತ್ತು ತೊರ್ಪೊಡಿಯ. Cute babies, cute babies. ಆಯ್ പോയോ? അത് ബാഗ് കൊണ്ടു ഇത്തരമ്മ. ആയ് ചിന്നി ചിന്നി ആട് ബുദ്ധില്ലേ? ಇದು ಅಜ್ಜುವ ತೂಪುಂತುಲ ಕ್ಯಾಮರಾ. ಮುಲ್ಪಂತು ಜಾಲಿಯನ್ನು ಮಂಗನಟ್ಟಿಗೆ ಪೂರ ಗೊಬ್ಬುದು ಪೂರ ಅಂಚ ಮೂಲೆ ಬಾಕೆಯ ಅಂತು ಖುಷಿ ಆಂಡೊಂಚಿತ್ತೆ ಬತ್ತದ ಮೂಲು ಜಾಲಿ ಇತ್ತೆ. ಬೊ ಮಂಕ ಪೊಡಿಗೆ ಅಂತುಡು ಮಲ್ಲ ಜೋರಿತ್ತು ನಲ್ಲ ಒಂಜಿ ನೀರು ಬತ್ತಿನ ನಲ್ಲ ಮಂಡೇಡು ಬರಪ್ಕೊಲ್ಲ ತುಲೆ ಮೂಲು ಅಂದ ಆ ಗುವೇಲು ತುಲೆ ಶೋಕುಡು ದೇವರಿಗೆ ಮುಲ್ತು ನೀರು ಕೊಂಡು ಗೊತ್ತಿಜ್ಜ ಹಬ್ಬಕ್ಕೆ ಪಂಡ ಶೋಕುಂಡು ಅವಿಗೆ ಅವೇ ಗುವೇಲ್ ಉಂಡು. ಅಂಟ ಬಕ್ಕಡ್ ಬರ್ಸಲ ಬತ್ತಿತ್ತು ಅಂಚದು ಪಾಯರ ಪೋಡಿಗೆ ಅಪ್ಪುಡು ಮೂಕು ಮುಸುರು ಪೂರ್ದರಿ ಎಲ್ಲ ಪೋಯಿ ಬೈತು ಜನ ಬರಂದ್ರ ಹೌದಾ? ಅದೇ ಎಂತಿಯ ಬೋ ಜಾರನ್. ಏ ಮೆಲ್ಲ ಬಾ. ಉಂಗುಷ್ಟ ತೀರ್ಥ. ಹಾಂ ಜಾರುಂಡು ಇಂದುಲೆ ಅಂಚೆ ಪೋಪುಜಿ. ಮೆಲ್ಲ ಮಾರ. ಹ್ಞೂ. ತೀರ್ಥ ಇತ್ತು ದೊಂಬು ಬರ್ತೇನೆ ಕಡೆ ಬರ್ಸ ಇತ್ತು ಜಾರುಂಡಿತ್ತು ಮುಪ್ಪ ಓಡಿಗೆ ಅಂಡ್ ಈ ಥರ ನಡೆ ಪೋಯಿ ಅಡೆ ಪೋಯ್ದು ಒಂಜಿ ಪಿಕ್ ಬರ ತೆಪ್ಪುಗ ಅಂದ್ ಪಿಕ್ ತೆಪ್ಪುನ ಪಾಡದ. ಹಾಂ ಪೋ. ಮುಲ್ಪ ಪ್ಲೇಸ್ ತುಲೆ ಒಂಜಿ ಪಾ ಬೆಟ್ ಪಾದಿರು ಒಂದು ಒಂಬಂಜಿ ವಿಡಿಯೋ. ವಿಡಿಯೋ ಮಾಡ್ತಿದ್ದೇವೆ. ಆಯ್ತು, ವಿಡಿಯೋ ಬಂತದಿಲ್ಲ ರೀ. ನನ್ನ ಪೋಪು ಪೋಯ್ ಪೋಯ್ ಪೋಡ ತವ್ವೇ ಒಂಜಿ ಬೇರೆ ಬಾಜಲ ಪಡ ಒಂಜಿ ಬರ್ತುರೆ ಜಪ್ಪುನ ಈಸಿ ಅಂದತ ಅವಂಗ ಹೆಜ್ಜೆ ಬೇಗ ಬೇಗ ಮತ್ತೆ ನೀರು ಪೋಡು ಬಾಜಲ ಒಂದು ಮೇಕಪ್ ಹೋಗ್ತದೆ. ಬೇಕಾದ್ರೆ ಪೋಂದಿಲ್ಲ ಅಂಚ ಇತ್ತೆ ಪಾರ್ಕ್ ದಾಡೆ ಪೋಂದಿಜ್ಜ ಲೇಟ್ ಆಪುಂಡು ಐಕೋಸ್ಕರ ದುಂಬುಲುಂಡು ಆವಂದು ಪಂಡೆದು ಅಂಚ ಒಂಜಿ ತೀರ್ಥ ಒಂಜಿ ಅಲ್ಪ ಕೆರೆ ತಲ್ಪ ಒಂಜಿ ಫೋಟೋ ತೆಪ್ಪರುಂಡು ಅಂಚಡೆ ಪೋಡುಂದು. ಇತ್ತೆ ಫಸ್ಟ್ ನೀರು ಪಡೆದು ಬರ್ಪೇನ್ ಬಾಜಾಡ ಅಪ್ಪುಜಿ ಎಂಕಂತ ಖುಷಿ ಆಡಿಡೆ ಬರ್ತದೆ. ರಜೆ ಎಲ್ಲ ತಿಕ್ಕಿದೆ ಕೊಂಚ ಸಾರ್ಥಕ ಆಡು ಎಲ್ಲ ಪಕ್ಕ ಆಡುಕೊಳ್ಳೊಂದು ಚೆಪ್ಪುನಿ ಅವ್ವೇ ಆಟ ಐಕೋಸ್ಕರ ಬರ್ತೀರಿ. ಮಸ್ತ್ ನಡ್ದು ಕಿಣ್ಣಿತ್ತೆ ಬರೋಡೊಂದು ಹಿನಿ ಎತ್ತಡು ನಂಜಿದೆ ನಂದು ಪೋಯಿರಿ ಬುಕ್ಕ ಪೋಯಿ ಆಡು ಪೋಯಿಡಣ ಜಪ್ಪೆರೆ ಮಾತ್ರ ಈಸಿ ಆತ ಓಡಿದಲ್ಲ ಬರ್ತುನೆ ಹಿಡ್ದು ಜಪ್ಪೆರೆ ಈಸಿ ಬರ್ತರಕ ಪೊಡಿ ಉಂಡು ಇತ್ತು ದೊಂಬು ಬರ್ತೇನೆ ತುಲೆಗೆ ಬೇಕಾದ್ರೆ ಪನ್ಪೇರು ದೊಂಬು ಮಸ್ತ್ ದೊಂಬು ನಡಪೆರ ಅಪ್ಪುಚತ ಹೌದಾನೇ ನೀ ತುಲೆ ಬರ್ಸ ಅದು ಒಂಚೂರು ಮುಗಳ್ ಮುಗಳ್ ನಂಚ ಅದು ಖುಷಿ ಆದ. ಒಂಜಿ ಚೂರು ಈಸಿ ಮಂತಿನಿ. ಆತಾ. ಬರ್ಪುನಿ ಅಪರೂಪ ಆತ. ಅವ್ವೆ ಬೈದಿನಿ ಏತ್ತು ಆ ಎಲ್ಲಿ ಅಪ್ಪ ಬೈದಿನಿ ಅದು ಕಂಡ ನೆನಪೇಚತ ಒಂಜಿ ಎಡ್ಡೆ ಒಂಜಿ ಖುಷಿ ಆಂಡ್. ತುಲೆ ಮೂಲು ಮಂಗೆ. ಹೌದು ನಾನೇ ಪೊಡಿಗೆ ಬಂದದ ಮೂಜಿಲ್ಲ ಹಂಚ್ಬೋದು ಇತ್ತಿತ್ತಲ್ಲ ಒಂದು ಜ್ಯೂಸ್ ಬರ್ಕದ್ ಬೈತಾ ಬಾ ಕಾರ್ ಬರ ಬೇಡ ಅಪ್ಪಡಿಲ್ಲ. ಮಲ್ಲ ಮೀನು ತುಲಿ ಹಬ್ಬ ಒಂಜಿ ಪೋಡ ಬಾತೆಗೆ ಸಾಂಡಿ ಕೆರೆತ ಬತ್ತು ಫೋಟೋ ಪೂರ ಅಣ್ಣನ ಪೋಪುಡಿ. ಬಾ ಅಂತ ಬಚ್ಚಿಂಡು ಇಂಪ ಬಾ ಕಾರ್ತ ಬೇನೆ ಒಂದು ಒಂಥರ ದರ್ತದುಂಡು. ಅಭ್ಯಾಸ ಒಂದು ಅಭ್ಯಾಸ ಇತ್ತು ಬೋದು ಸ್ಟೆಪ್ಪುಗು ಅದು ಖುಷಿ ಆಡು ಒಂಥರ. ಅಂಚಾದ ಈ ಥರ ಪೋಯಿ ರಿಕ್ಷಾ ಲೆಪ್ಪೋಡು ಮುಲ್ಪ ರಿಕ್ಷಾ ಪಾರ ರಿಕ್ಷಾ ಬೋಡ ತೈಕ್ ನನ್ನ ಪೋಪು ರಿಕ್ಷಾ ಇತ್ತ ಬರ್ಪು ರಿಕ್ಷಾ ಇತ್ತ ಅಂಚೆನೆ ಮೇಕಲ್ ಪೂರ ಐತೆ ಅಂಚ ಬೇರೆ ಆ ಸೈಡ್ ಎಂಕ್ಲ ಜನ ಕುಡ್ಲ ಬೊಕ ಪೂರ ಮೇಕಲ್ ಮುಲ್ಪದಕ್ಲು ಒಂಚೂರ ಅಂಚಿತ್ತ ಅಂಚೆ ರೀಲ್ ಆಗಿ ಎಂಡ್ ಬಂದ ನಿಕ್ಲಿಗೆ ವಿಡಿಯೋ ಇಷ್ಟ please subscribe, like, share. Bye. ಬಚ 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 ಮಂತಲ್ಲ. ಬಾಯ್. ಏ ಎನ್ನವಾ.